ಬೆರ್ಮೆರೆ ನೆಲೆನಾಡು ದೈವ ದೇವೆರೆ ಬೂಡು ಈ ನಮ್ಮ ತುಳುನಾಡು. ಈ ನಾಡಿಡು ಸತ್ಯದ ಗೇನದ ಆತ್ಮದ ಬುಲ್ಪುನು ಪರಡ ಒಂದು ಜನಮಾನದ ಬದುಕಿಗೆ ನಿರಂತರ ಅಭಯ ಕೊರೊಂದಿಪ್ಪುನ ಮಾಮಲ್ಲ ಕಾರಣಿಕ ಕ್ಷೇತ್ರ ಶ್ರೀ ಕ್ಷೇತ್ರ ಕಜಮಾರಿಗುಡಿ. ನೀತಿ ಧರ್ಮದ ಸಮಾಜಗಾದು ಸದಾ ಕಾರಣಿಕೋನು ತೋಜ ಒಂದಿಪ್ಪುನ ಅಪ್ಪೆ ಶ್ರೀ ಮಾಮ್ಮಾಯಿನ ಪಾದನು ಸುಗಿತೊಂದು ಅಪ್ಪೆನ ವರ್ಷಾವಧಿ ಮಾರಿ ಪೂಜದ ಸಂದರ್ಭಡು ಶ್ರೀ ಮಹಮ್ಮಾಯಿ ಸಾಂಸ್ಕೃತಿಕ ಸೇವಾ ಸಮಿತಿ ಸಚ್ಚೇರಿಪೇಟೆ ಮುಣ್ಕೂರು ಮುಲ್ಲಡ್ಕ ಮೊಕಲ್ನ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಲೆಪ್ಪೋಲೆ ಬಂಧುಲೆ ಪೆರಿಯಾಕ್ಲೆನ ಪುರಪ್ಪುದ ಪುಗಾರ್ತೇನ ಒರಿಪಾರೆಗಾದಿ ಜನಕ್ಲೆನ ಉಡಲಡು ಗೇನೊದ ತುಡರನು ಅರ್ಲಾದು ಸಂಸ್ಕಾರ ಸಂಸ್ಕೃತಿನ ಕಲ್ಪಾವರೆಗಾದು ಎಡ್ಮ ದಿನದ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮುಂದೆ ಫೆಬ್ರವರಿ 22 ಅಂಗಾರದಾನಿ ಬೈಯದು 7 ಗಂಟೆಗೆ ಸರಿಯಾದು ಮತ್ತಾರ್ಮೆದ ಎದುರುಡು ಮಾನಾದಿಗೆದ ಮನೆಟು ಕುಲ್ದಿನ ಮಲ್ಲಮಾನಿಲು ಬಿನ್ನೆರ್ನ ಸಮ್ಮುಕೊಡು ಉದ್ಘಾಟನಾ ಸಮಾರಂಭ. ರಾತ್ರಿಡು ಸಮಾಜ ರತ್ನ ಲೀಲಾಧರ ಶೆಟ್ರೆನ ಕಾಪು ರಂಗತರಂಗ ಕಲಾವಿದರು ಗೊಬುದು ತೋಜಾವುನ ನಾಟಕ ಅಧ್ಯಕ್ಷರು. ಫೆಬ್ರವರಿ 23 ಬುಧಾರದಾನಿ ಬತ್ಪೆ ಥಂಡರ್ ಗೈಸ್ ತಂಡದಕ್ಲೆನ ನೃತ್ಯ ವೈವಿಧ್ಯ. 24 ಗುರುವಾರದಾನಿ ರಾಜೇಶ್ ಅಮೀನ್ ಬರೆತಿನ ಶರತ್ ಶೆಟ್ಟಿ ಸಚ್ಚೇರಿಪೇಟೆ ನಿರ್ದೇಶನದ ಸಚ್ಚೇರಿಪೇಟೆ ಬೊಲ್ಲಿ ಬೊಲ್ಪು ಕಲಾವಿದರ್ನ ತುಳು ನಾಟಕ ಆಯನ ಇತ್ತಿನನೆ. 25 ಶುಕ್ರವಾರದಾನಿ ಬಯ್ಯಗು ತುಳುನಾಡ ಗಾನಗಂಧರ್ವ ಸಂಗೀತ ಸೇವಾ ಪ್ರತಿಷ್ಠಾನ ಪುತ್ತೂರು ಜಗದೀಶ್ ಆಚಾರ್ಯ ಬಳಗದ ಸಂಗೀತ ಗಾನ ಸಂಭ್ರಮ ಬಂದುಲೆ ಮಾತೆರ್ನ ಬಾಲು ಬಂಗಾರಾವಡು ಬದುಕು ಸಿಂಗಾರಾವಡು ಉಡಲಡು ಉಲ್ಲಾಸದಿಂಜಡು ಪಂಪಿನ ಉದ್ದೇಶಡು. ಫೆಬ್ರವರಿ 20 ಶನಿವಾರ ದಾನಿ ಬಯ್ಯಗ್ 4 ಗಂಟೆ ಹಿಡಿದು ಶ್ರೀ ಮಹಾಮ್ಮಾಯಿ ಸಾಂಸ್ಕೃತಿಕ ಸೇವಾ ಸಮಿತಿ ಬೊಕ್ಕ ಸಚ್ಚೇರಿಪೇಟೆ ಸಾರ್ವಜನಿಕ ಶ್ರೀ ಶನೈಶ್ಚರ ಪೂಜಾ ಸೇವಾ ಸಮಿತಿ ಮೊಕಲ್ನ ನೇತೃತ್ವಡು 12ನೇ ವರ್ಷದ ಸಾರ್ವಜನಿಕ ಶ್ರೀ ಶನೈಶ್ಚರ ಪೂಜಾ ಮಹೋತ್ಸವ. ರಾತ್ರಿಡು ಮಹಾ ಅನ್ನ ಸಂತರ್ಪಣೆ ನಿಕ್ಲಿಗೆ ಉಡಲು ದಿಂಜಿನ ಲೆಪ್ಪು ಬಂದುಲೆ. ರಾತ್ರಿಡು ರಂಗದ ರಾಜೆ ಸುಂದರ್ ರೈ ಮಂದಾರ ನಿರ್ದೇಶನ ಅಭಿನಯ ಮಲ್ದಿನ ಅಮ್ಮ ಕಲಾವಿದರು ಕುಡ್ಲ ಮೊಕಲೆಡ್ದು ತುಳು ನಾಟಕ ಪರಕೆ ಪೂವಕ್ಕೆ. 27 ಐತಾರದಾನಿ ಬಯ್ಯಗ್ ಶ್ರೀ ಬೆಂಕಿನಾಥೇಶ್ವರ ಕೃಪಾಪೋಷಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಕಳವಾರು ಮೊಕಲೆಡ್ದು ಯಕ್ಷಗಾನ ಸತ್ಯದ ಸ್ವಾಮಿ ಕೊರಗಜ್ಜೆ. 22 ಸೋಮವಾರದಾನಿ ಜಿಲ್ಲೆದ ಪ್ರಸಿದ್ಧ ಕಲಾವಿದರು ಕೂಡಿದಿನ ಯಕ್ಷಗಾನ ತಾಳಮದ್ದಲೆ ಭರತಾಗಮನ. ಮಾರ್ಚ್ 1 ಅಂಗಾರದಾನಿ ಮಸ್ತ್ ಕಾರ್ಯಕ್ರಮ ನಡಪರೆ ಉಂಡು ಬಂದುಲೆ. ನಮ್ಮ ಊರ್ದ ಪ್ರತಿಭೆಲು ಊರ್ದ ಜೋಕ್ಲೆನ ನೃತ್ಯ ವೈವಿಧ್ಯ ಕಾರ್ಯಕ್ರಮ ಶ್ರೀಮತಿ ಸ್ವಾತಿ ಕೃಷ್ಣಾನಂದ ಭಟ್ ಬೊಕ್ಕ ಕುಮಾರಿ ಶ್ರುತಿ ಪ್ರಿಯಾ ಮಂಡ್ಯ ತಂಡದಕ್ಲೇನ ನಾಟ್ಯಾಂಜಲಿ ಕಾರ್ಯಕ್ರಮ ಸ್ವರಾಧ್ಯ ಮ್ಯೂಸಿಕಲ್ಸ್ ಮೊಕಲಿಡ್ದು ಸಂಗೀತ ರಸಮಂಜರಿ. ರಾತ್ರಿ 10 ಗಂಟೆಗೆ ಹೊಸರಾಲು ಶ್ರೀ ಮಹಾಲಿಂಗೇಶ್ವರ ಯಕ್ಷಗಾನ ಕಲಾಮಂಡಳಿ ಸಚ್ಚೇರಿಪೇಟೆ ಮೊಕಲೆಡ್ದು ಯಕ್ಷಗಾನ ಬಯಲಾಟ ಮಾಯದ ಮಾಣಿಕ್ಯ. ಅಪ್ಪೆ ಮಾಮ್ಮಾಯಿನ ಕಟ್ಟೆಡು ಪೊರ್ಲುಗಂಟದ ನಿಲೆಟ್ಟು ನಡಪುನ ಈ ಎಡ್ಮ ದಿನದ ಲೇಸಿಗೆ ನಿಕ್ಲು ಮಾತೆರ್ಲ ಬರಡು ಬಂದುಲೆ. ನಿಕ್ಲಿಗೆ ಮಾತೆರೆಗ್ಲ ತರೆ ತಗ್ಗಾದು 10 ಬಿರೆಲು ಒಪ್ಪ ಮಲ್ತೊಂದು ಮೋಕೆಡು ಲೆಪ್ಪು ಕೊರೊಂದುಲ್ಲ. ಅಧ್ಯಕ್ಷರು ಬೊಕ್ಕ ಮಾತಾ ಸದಸ್ಯರು ಶ್ರೀ ಮಹಮ್ಮಾಯಿ ಸಾಂಸ್ಕೃತಿಕ ಸೇವಾ ಸಮಿತಿ ಸಚ್ಚೇರಿಪೇಟೆ ಮುಣ್ಕೂರು ಮುಲ್ಲಡ್ಕ.